Ready, go! 11 ಗಂಟೆದ ಉಪಹಾರ ಬಜಿಲ್ ಸುಕ್ಕ ಸುಕ್ಕನ ರೆಡಿ ಪೊಡಿ ಪೊಡಿ ಬಜಿಲ್ ಐಕ್ ಬಜಿಲ್ ಸುಕ್ಕ ಬನ್ನಿ. ಹಾಯ್ ಫ್ರೆಂಡ್ಸ್, ಇತ್ತ ನಮ್ಮ ಬರೊಂದಿಲ್ಲ ಮುಲ್ಪ ದಾದನ ಒಂಜಿ ಗುಹೆತ್ತ ಲೆಕ್ಕ ತೋಜೊಂದುಂಡು. ಗುಹೆ ಪಂಡ ದಾದ ಆದಿಪ್ಪು ತೂಕ. ಓ ಪಂಜರ, I mean ಓ ಪಿಲಿತ್ತ ಪಂಜರ ಒಂದು ತುಲೆ ಪಿಲಿತ್ತ ಪಂಜರ ಕರೆಕ್ಟ್ ಆತುಲೆ ನೆಟ್ ಪಿಲಿ ಕುಲ್ಲುಂಡು. ಪಿಲಿತ್ತ ಪಂಜರ ರಿಯಲ್ ಒಂದು ಪಿಲಿತ್ತ ಪಂಜರ. ಹಾ ಒಂದು ಪಿಲಿ ಕುಲ್ಲುನ ಒಂದು ನೆಟ್ ಪಿಲಿ ಕುಲ್ಲುನ ಪಂಜರ ಒಂದು ನೆಟ್ ಹೆಂಗ್ ಕೆಲವು ಸಾರಿ ಬೈದ. ಪಿಲಿತ್ತ ಪಂಜರದಲ್ಲಿ ಒಂದು ಭಯಾನಕವಾದುಂಡು. ಬಟ್ ಇತ್ತ ನೆಟ್ ಪಿಲಿ ಇಜ್ಜಿ. ಇದು ಕಲ್ಲು ಆತೆ ಮಲ್ಲುಂಡು. ಈತ ಮಲ್ಲ ಕಲ್ಲುದ ಮುದೇಲಿಡು ಒಂಜಿ ಪಾಂಜರದ ಲೆಕ್ಕ ಉಂಡು. ಎಸ್ ತುಲೆ ಅವಳು ಮಿತ್ತು ಬಾರಿ ಒಂಜಿ ಎತ್ತರವಾಯಿನ ಕಲ್ಲು ಕಟ್ಟದ ಒಂಜಿ ಜಾಗ ಉಂಡು. ಅಡೆ ಪೋಯಿನಮ್ಮ ಇಂಚನ ಒಂಜಿ ಗರ್ತು ಪಾಡ್ದೆರ್ಗೆ. ಓ ಮೂಲೊಂಜಿ ಪಿಲಿತ್ತ ಪಂಜರ ಉಂಡು ತುಲೆ. ಏರ ಗರ್ತು ಪಾಡ್ಲಿಕ್ಕೆ ಉಂಡು, ಬಟ್ ಏರ್ಲ ಒಂದು ಗರ್ತು ಪಾಡ್ದು ನಕ್ತು. ಇಂಚನ ಇಂಚನ ಮುಲ್ಪ ಒಂಜಿ ಇಂಚನ ಮಲ್ದಿರ ಆಕ್ಚುಲಿ. ಹಾ ಗರ್ದಿನೇ ದಾದನ ಗರ್ತು ಗರ್ತದು ಗರ್ತು ಗರ್ತದು ಮಣ್ಣು ಗರ್ತದು ಬಿಡ್ತೇರು ಬೊಕ್ಕ ದಾಲ ಮಲ್ಪರ ಆಯ್ಜ್ ತುಲೆ. ಐಡ್ಲ ಒಂದು ತುಲೆ ಬಾರಿ ಶೋಕ್ ಒಂಜಿ ಮರ ಏತ ಅಗಾಲವಾದ ಬೃಹದಾಕಾರವಾದ ಮರ ಒಂದು ಬಾರಿ ನೆಲೆ ಮರ. ಓಲ್ಪ ಮಿತ್ತು ತುಲೆ ಏತ್ ಹೈಟ್ ಬಾರಿ ಹೈಟ್ ನೆಟ್ ಒಂಜಿ ಮರತ್ತ ಸುತ್ತ ಬಾರ್ದು ಬರ್ಪೆ. ಇಟ್ಟೆಂಚೇನು ಬಾಯ್ ಬಿಡ್ಪುಂಡು ಟಿಕ್ ಟಿಕ್ ಅಂದು ತೂಕ ಪಿಲಿಮಿನಿ ಹಿಂಡಾದ್ನೆ. ಓ ಮೈ ಗಾಡ್ ಬಾವಲಿಸ್ ತುಲೆ ನಮ್ಮ ಇತ್ತ ಈ ಕಡೆ ಅಂಚಿರ್ದೆ ಪೋತ ಇತ್ತ. ಓ ಮೈ ಗಾಡ್ ಬಾವಲಿ ತುಲೆ ಬಾವಲಿ ತುಲೆ ಹೋ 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 ಹೂ ಹೂ. ಇಂಚಿತ ಮತ್ತೆ ಸ್ವಿಮ್ಮಿಂಗ್ ಸಿಕ್ಕೊಡು ಬಂದು ಇದೇಗೆ ಬರೋದು ಭಾರಿ ಭಯಂಕರ ಉಂಡು ತುಲೆ. ಇತ್ತ ಹೈಟ್ ಬೈದ ಈತ ದೂರ ಬತ್ತದ. ಸ್ಪೆಷಲ್ ಆಯ್ನ ಒಂಜಿ ಮರ ಸ್ಪೆಷಲ್ ದಾಲೇಜಿ ಬಾರಿ ಮಲ್ಲ ಮರ ಅಂತ ನೋಡಿ ತುಲೆ. ತುಲೆ ಕೋಟೆದ ಕಣಿ ತುಲೆ ಏತ್ ಅಗೆಲ್ಲಂಡು ಭಯಾನಕವಾದ ತೋರ್ದೇರು ಮಾರ್ರೆ. ಒಂದು ಎಂಚ ತೋರ್ದೇರುಂದೆ ಪಂಡನೆ ಸಾಧ್ಯ. ಈತ್ ಅಗಲವಾದ ಈತ್ ಗುಂಡಿಯಾದ ತೋರ್ದೇರು ಪಂಡ ಒಂಜಿ ಕಾರ್ನಿಕನೆ ಸರಿ. ಓಹೋ ಹೋ ತುಲೆ ಒಂದು ಬಾರಿ ಮಲ್ಲ ಮರ. ಮುಲ್ಪ ನಮ್ಮನ ಫ್ರೆಂಡ್ಸ್ ಪೂರ ಉಲ್ಲೇರು ತೂಕ ಏತ್ ಮಿತ್ತ ಪೋಪೇರು ತೂಕ ನೆಕ್ ರೆಂಕಂಡ ಆತೆ. ಹಾರ್ಬೇಕು ಬೆರ್ರು ಮತ್ತೆ ಕುಲ್ಲು ಮಲ್ದು ಜನ ತುಲೆ ಮುಲ್ಪೊಂಜಿ ದಾದನ ಬಿಲತ್ತಲೆಕ ತೋಜಿ ತುಲೆ. ಓ ಮೈ ಗಾಡ್ ಓಹೋ ಹೋ ತುಲೆ ಏತೊಂಜಿ ಭಯಾನಕವಾದುಂಡು ತುಲೆ. ಒಂಜಿ ಮರತುಲೆ ಒಂದು ಮರತ್ತ ಮಿತ್ತು ತೋನಾಗ ತುಲೆ ಅಲ್ಪ ಒಂಜಿ ಹೋಲ್ಸ್ ತೋಜುಂಡು. ದಾದ ಹೋಲ್ಸ್ ಉಂಡು ಗೊತ್ತೊಜ್ಜಿ. ಓ ಮುಲ್ಪ ಮಿತ್ತು ಮಿತ್ತು ಪೋನಾಗ ಕುಡೊಂಜಿ ಹೋಲ್ಸ್ ಉಂಡು, ಬೊಕ್ಕೊಂಜಿ ಉಂಡು, ಕುಡೊಂಜಿ ಉಂಡು, ಕುಡೊಂಜಿ ಉಂಡು. ರಾಶಿ ರಾಶಿ ಹೊಟ್ಟೆ ಉಂಡು ಮರಕೇರ ಹೊಟ್ಟೆ ಗುರುದೇರು ಮಾರೆ. ಮೋಸ್ಟ್ಲಿ ಬಾವಲಿ ಹಾರಬೇಕು ಅದನ್ನ ಇಪ್ಪು. ಇತ್ತೆ ನೆಕ್ಸ್ಟ್ ನಮ್ಮ ಒಬ್ಬು ಇತ್ತೆ ಬೂರಿದೆ ಮಾರೆ. ನೆಕ್ಸ್ಟ್ ನಮ್ಮ ಇತ್ತೆ ತೀರ್ಥ ಬೂರಿದೆ. ನೆಕ್ಸ್ಟ್ ನಮ್ಮ ಇತ್ತೆ ಸೆಕೆಂಡ್ ರಡ್ನೇ ಗುವೆಲ್ ಪೋಂದುಲ್ಲ. ಒಂಜಿ ಗುವೆಲ್ ಆಂಡಿ ತೈಕಲ ಜತ್ತದ ತೊಜಪ್ಪ ಬಾ ಎಂಚ ಉಲಾಡಿ ಸೀನರಿ ಒಂದೊಂದು ಚೂರು ಸ್ಪೆಷಲ್ ಆದುಂಡು. ದಾಯಿಗುಂದು ಅಷ್ಟು ತೂಕ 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 ಒಂದೊಂಜಿ ದಾದ ನಂಜಿ ಸ್ಪೆಷಲ್ ಉಂಡು ಗೆತ. ಹ್ಞೂ ಉಂದ ಹೋ ಎಸ್ ಮುಲಂಜಿ ಭಾರಿ ಎಡ್ಡಂಜಿ ಗೇಟ್ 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 ಇತ್ಲಾಗ ಉಂಡು ಮಾತಿರ್ಲ. ಗುಹೆ ಗುಹೆ ಒಂದು ಮರತ್ತ ಗುಹೆ ಮರತ್ತ ಗುಹೆ. ತುಲೆ ನೂರು ಇರತ್ತೆ ಅಲ್ಲ ಅಂಚಿನ ಹೋದ ಇಂಚಿನ ಇರ್ಪೆ ಒಂದು ಇಂಚಿನ ಮಾರೆ ಭಯಂಕರ ಉಂಡು ಅಲ್ಲ ದಾದ ತುಲೆ ಈ ಮೊಗಲು ಪೂರ ಅಂಚಿರದ ಹೋದ ಇಂಚಿರದ ಬರ್ಪೇರು ಇಂಚಿದ ಹೋದ ಅಂಚಿದ ಬರ್ಪೇರು ಮಾರೆ ಆರಾಮ್ಸೆ ನಮ್ಮಲ್ಲ ಪೋಯಿ ಅಂಚಂಡ ನಮ್ಮನ್ನ ವಿಡಿದ ಪರ ಇರ್ಲಿ ಜೇರು ಮಾರೆ ಓ ದಾದನಂಜಿ ಬಿಲ ಉಂಡುಗೆ ದಾದನ ಒಂಜಿ ಬಿಲ ಉಂಡುಗೆ ಉಂಡು ಉಂಡು ದಾದನ ಉಂಡು ದಾದನ್ ಗೊತ್ತಿಜಿ ದಾದನ ಗೊತ್ತಿಜಿ ದಾದನ ಉಂಡು ಮಾತ್ರ ಉಂಡು ಮತ್ತೆ ನೆಟ್ಟೆ ನಮ್ಮ ಇಂಚಿ ಬತ್ತನು ನಮ್ಮನ ಹಿಡ್ದು ಒಂಜಿ ಜನ ತಪ್ಪಾದನು ಮಾರ್ರೆ ಒಲ್ಲೆರ್ದು ಗೊತ್ತಿಜಿ ಈಗ ಕಾಡು ತಪ್ಪಾದೇರು ರಾಮಣ್ಣೇರು ಒಲ್ಪೊಲ್ಲೇರು ತೂಕ ಹೋ ಹೋ ಮುಲು ಎರತ್ತು ಓಜಿ ಬೇರೆ ಮಾರೆ ಏರಂದು ಗೊತ್ತಾಪುಜಿ ತೂಕ ಗುರ್ತೊಂಡಂದು ಓ ಒಂದು ಭಯಂಕರ ವಾಸನೆ ಮಾರೆ ಹೋ ಬೂ ಬೂರ್ ಬೂರ್ ಭಯಂಕರ ಭಯಂಕರ ವಾಸನೆ ಉಂಡು ಓ ಮೈ ಗಾಡ್ ಒಂದು ಭಯಂಕರ ನಾತ ಮಾರ್ರೆ ಇತ್ತು ನೈಟ್ ಈ ಉಂದುಲ ಸ್ಕ್ವೇರೇ ಗುವೇಲು ಓ ಮೈ ಗಾಡ್ ಎಕ್ಕಟ್ಟು ಇನ್ನೊಳ ಸ್ಕ್ವೇರ್ ಚೌಕ ಇನ್ನೊಂಚೂರು ಆಯತ ಟೈಪ್ ಉಂಡು ಒಂದು ಲವ್ವೇ ಮಲ್ದಿನಿ ಅಂಚನೆ ಉಂಡು ಸೇಮ್ ಓ ಮುಲೇರ ಪಾಪಾಡ್ದೇರು ಇತ್ತ I ಕಡೆ ಮುಟ್ಟ ಗ್ಯಾರಂಟಿ ಪೋತೋ ಜಪ್ಪ ಬೇರೆ ರಾಮಣ್ಣೇರು ಪಾಪಡು ಆಮೇಲೆ ಸ್ಟಾರ್ಟ್ ಸ್ಟಾರ್ಟ್ ಪಾಪಡು ಗೋಪೇರಿ ಪಾಪು ಬಾವಲಿ ಬಾವು ಇಂಚ ಗೋ ಇಂಚ ಉಂಡತೆ ನೆಟ್ಟಲಂಜಿ ಏನೊಂದು ಸೊರಂಗ ಉಂಡು ಇಂಚ ಇಂಚ ಉಂಡು ನಾನು ತೂತೆ ಬಾವು ಬೋಲ್ತು ಬಾವು ಬಾಡ್ ಬಾಡ್ ಬಲ್ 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 ಬಲ್.